ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಕಿಚನ್ ಒಂಜಿ ಪನ್ನೀರ್ಲ ಬಟಾಣಿಲ ಪಾಡ್ದು ಒಂಜಿ ಗಸಿ ಎಂಚ ಮನ್ಪುನ ತೂಕ ಒಂಜಿ ಬನಲೆ ದೀತೆ ಐಕೊಂಜಿ 2 ಚಮಚದಾತ ಎಣ್ಣೆ ಪಾಡೊಂದು. ಎಣ್ಣೆ ಒಂಚೂರು ಬೆಚ್ಚಾಯ್ಬೊಕ್ಕ ಐಕೊಂದು ನೀರುಳ್ಳಿನ ದೆತ್ತೊಂದೆ. ನೀರುಳ್ಳಿ ಒಂಚೂರು ಮಲ್ಲಂಡಲ ಮಲ್ಲೆಜ್ಜಿ, ಒಂಜಿ ಅರ್ಧ ಇಂಚಿ ದಾತ ಶುಂಠಿ, ಒಂಜಿ 3-4 ಎಸಲು ಬೆಳ್ಳುಳ್ಳಿ, ಒಂಜಿ 4 ಕಾಯಿಮಿಂಚಿ, ಒಂಜಿ 2 ಟೊಮೆಟೊ, ಬೊಕ್ಕೊಂಜಿ 8-10 ಬಾದಾಮಿ ಪಾಡೊಂದೆ. ಬಾದಾಮಿದ ಬದಲು ನಿಕ್ಲು ಬೊಡೋಣ ಒಂಚೂರು ಗೋಡಂಬಿಲ ಪಾಡೊನೊಲಿ. ಇತ್ತೆ ಟೊಮೆಟೊಲ ನೀರುಳ್ಳಿಲ ಒಂಚೂರು ಬೇಗ ಬೇಯ್ಯಾಡನೆ ನಾನು ಉಪ್ಪುಲ ಮಂಜಲ್ದ ಪುಡಿಲ ಪಾಡ್ದು ಅವನಿ ಶೋಕ್ ಮಂತು ಮಿಕ್ಸ್ ಮಂತೊಂದುಲ್ಲೆ. ಒಂಚೂರು ಶೋಕ್ ಮಿಕ್ಸ್ ಆಯ್ಬೊಕ್ಕ ನೆಕ್ಕೊಂದು ಅರ್ಧ ಗ್ಲಾಸ್ ನೀರು ಪಾಡ್ದು. ಜಾಸ್ತಿ ನೀರು ಬೊಚ್ಚಿ ಒಂಚೂರು ನೀರುಳ್ಳಿಲ ಟೊಮೆಟೊನೆ ನೀರು ಒಂಚೂರು ಬೇಯ್ಪಾಗ ನಮ್ಮ ಮುಚ್ಚೆಲ್ಲ ಮುಚ್ಚಿದೊಂದು 5 ನಿಮಿಷ ಗ್ಯಾಸನ್ನು ಒಂಚೂರು ಮೆಲ್ಲ ದಿವೋಡು ಬೇಯ್ಪನಾಗ. ಜಾಸ್ತಿ ಗ್ಯಾಸ್ ಚಾಲು ಮಂತಿ ದೀಪನ ಬೊಚ್ಚಿ ನಮ್ಮಂದು ಹೊಸ ಚಾನಲ್ ಚಾಲು ಮಂತಿನೆಟ್ಟ ಹತ್ರ ನಿಕ್ಲು ಪೂರ ಸಬ್ಸ್ಕ್ರೈಬ್ ಮಂತೊಂದು ನಮಗೆ ಸಪೋರ್ಟ್ ಮಂತ್ಕೊಡು. ಇತ್ತೆ 5 ನಿಮಿಷ ಆಯ್ಬೊಕ್ಕ ನಿಕ್ಲೆ ದೆತ್ತು ತೋಜ ಒಂದುಲ್ಲೆ ಏತು ಶೋಕು ಟೊಮೆಟೊಲ ನೀರುಳ್ಳಿಲ್ಲ ಬೇಯ್ದನಂದು ಇತ್ತೆ ಒಂಚೂರು ಚೌಲಿ ಆಡು ಮುಚ್ಚೆಲ್ಲ ಮುಚ್ಚಿದೀಕ ದವಣ ಬೆಚ್ಚ ನಮ್ಮ ಮಿಕ್ಸಿ ಜಾಡ್ ಕಡ್ಯಾರ ಹಾಪು ಜೊತೆ ಐಕೊಂಚೂರು ಚೌಲಿ ಆಡು. ಇತ್ತೆ ಚೌಲಿ ಆಯ್ಬಕ್ಕ ದೆತ್ತೋಜ ಒಂದಿಲ್ಲ ನೀರ್ದ ಪಸೆ ಪೂರ ಒಯ್ತೊಂದು ಇಂಚ ರೆಡಿ ಆತನಂದು ಏನಿತ್ತೆ ಮಿಕ್ಸಿ ಜಾಡ್ ನಮ್ಮ ಕಡೆಕ್ಕ. ಇತ್ತೆ ಒಂಜಿ ಬನಲೆ ಕೂಡ ಒಂದೇ ತೊಂದೆ ಐಕ್ ಒಂಜಿ 3 ಚಮಚದಾತ ಎಣ್ಣೆ ಪಾಡೊಂದೆ. ನಿಕ್ಲು ಬೊಡನೆ ನೆಯ್ಯಿನ್ಲ ಪಾಡೊನೊಲಿ, ನಮ್ಮ ಮಾತ್ರ ಎಣ್ಣೆನೆ ಪಾಡೊಂದ. ಎಣ್ಣೆ ಸರಿ ಬೆಚ್ಚ ಆಯ್ಬೊಕ್ಕ ಐಕ್ ಒಂಚೂರು ಅರ್ಧ ಚಮಚದಾತ ಜೀರ್ದೇರಿ ಪಾಡೊಂದ. ಬೊಕ್ಕೊಂಜಿ ಇಲ್ಯ ಪೀಸ್ ಚಕ್ಕೆಲ ಒಂಜಿ ಪಲಾವಿರೆಲ್ಲ ಪಾಡೊಂದ. ನಿಕ್ಲೆ ಬೊಡನೆ ಏಲಕ್ಕಿಲ ಪಾಡೊನೊಲಿ, ನಮ್ಮ ಮಾತ್ರ ಪಾಡ್ದಿಜ. ಬೊಕ್ಕ ನಮ್ಮ ಮುಂಚಿದ ಬುಡಿ ಪಾಡ್ನಾಗೆ ಗ್ಯಾಸನ್ನು ಒಂಚೂರು ಮೆಲ್ಲ ಜೋಡಿ ಯಾಕಂದ್ರೆ ಇಜಿನ್ನಂಡ ಮುಂಚಿದ ಬುಡಿ ಕಪ್ಪಾಪುಂಡು. ನಿಕ್ಲೆ ಕಾರೋಗಿ ಏತು ಬೋಡು ಆತೆ ತೂದು ಪಾಡ್ಲೆ ದೇಪಣ ನಮ್ಮ ಕಾಯಿ ಮುಂಚಿಲ ಪಾಡೊಂದ. ಇತ್ತೆ ಮುಂಚಿದ ಬುಡಿ ಪಾಡಿ ಕುಡ್ಲೆ ಮಿಕ್ಸಿ ಜಾಡಿತ್ತಿನ ಪೇಸ್ಟನ್ನು ಲ್ಯಾನ್ ಪಾಡೊಂದುಲ್ಲೆ. ಇತ್ತೆ ಒಂದು ಸರ್ತಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ ಒಂದು ಸಾಧಾರಣದ ನಿಕ್ಲಿ ಗ್ರೇವಿನ ಹೋಟೆಲ್ ಮೀನು ತಿಂದುಪ್ಪರ ಅಂಚೆನೆ ಹಾಪುಂಡು ಬೋಡಂಡ ಟ್ರೈ ಮಂತು ತುಲೆ. ಬೊಕ್ಕ ಏತು ಈಸಿ ಮೆಥಡ್ ನಿಕ್ಲೆ ಮಲ್ಪೆರ ಪನೊಂದುಲ್ಲೆ ಅಂದ್ ಗೊತ್ತಾವನುಂಡತ್ತ. ಇತ್ತೆ ಐಕ್ 1 ಚಮಚದಾತ ಕೊತ್ತಂಬರಿದ ಪುಡಿಲ ಬೊಕ್ಕ ಜೀರ್ದಿರ್ದ ಪುಡಿಲ ಪಾಡೊಂದುಲ್ಲೆ. ಅವು ಪಾಡಿ ಬೊಕ್ಕ ಒಂಚೂರು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ. ಯಾನು ಕೊತ್ತಂಬರಿದ ಪುಡಿಲ ಜೀರ್ದಿರ್ದ ಪುಡಿಲ ಇಲ್ಲಡೆ ಮಲ್ಪುನಿಟ್ಟಾದ್ರೆ ಒಟ್ಟಿಗೆ ಮಲ್ತು ಪಾಡೊಂದುಲ್ಲೆ. ಬೊಕ್ಕೊಂಜಿ ಅರ್ಧ ಚಮಚದಾತ ಗರಂ ಮಸಾಲದ ಪುಡಿನ ಸೇರ ಉಂಡೆ. ಇತ್ತೆ ಒಂಚೂರು ಮಿಕ್ಸ್ ಮಲ್ತೊನ್ಗ ಯಾನೊಂಜಿ 1/4 ಕಿಲೋ ತಾತ ಪನ್ನೀರ್ ದೆತ್ತೊಂದೆ. ಅವನಿತ್ತೆ ನೆಕ್ ಸೇರ ಒಂದುಲ್ಲೆ. ಯಾನ್ ಪನ್ನೀರ್ನದಾಲ ಎಣ್ಣೆರ್ದೆಲ್ಲ ಫ್ರೈ ಮಂತೊಂದುಜಿ ಡೈರೆಕ್ಟ್ ಅದೇ ಪಾಡೊಂದುಲ್ಲೆ. ಬೊಕ್ಕ ಮುಲ್ ಪಜ್ಜಿ ಬಟಾಣಿನ್ಲ ಸೇರ ಒಂದುಲ್ಲೆ. ನಿಕ್ಲೋಲ ನೀರು ಬೊದುಲ್ಪದಿನ ಬಟಾಣಿ ಇತ್ತನ ಡೈರೆಕ್ಟ್ ಪಾಡಡೆ ಅವನು ಕುಕ್ಕರ್ಡ್ ಸಪ್ರೇಟ್ ಆದ್ರೆ 2 ಸಿಟಿ ಬೇಯ್ಪಾಲೆ ದಯಪಂಡ ನೆಟ್ ಬೇಯ್ಪುಜವು. ಬೊಕ್ಕ ನೆಕ್ಕೊಂಜಿ 3/4 ಗ್ಲಾಸ್ ನೀರು ಪಾಡಲೆ. ಜಾಸ್ತಿ ನೀರು ಪಾಡ್ದು ನೀರು ಮಲ್ತೊನಚ್ಚಿ ಇತ್ತಂದು ನೆಕ್ಕೊಂಜಿ ನೀರು ಪಾಡಿ ಬೊಕ್ಕ ಒಂಜಿ 5 ನಿಮಿಷ ಗ್ಯಾಸ್ ಮೆಲ್ಲ ಮಂತ್ ಬೇಯ್ಯಾಡು. ಬಟಾಣಿ ಬೇಯ್ತಂಡ ಯಾವ ನಂಗೆ ಇತ್ತೇನು 5 ನಿಮಿಷ ಆಯ್ಬೇಕು. ನಿಕ್ಲು ತೂಂದುಪ್ಪರ ಗ್ರೇವಿ ಎಂಚ ರೆಡಿ ಆನಂದು ಐಕ್ ಉಪ್ಪು ಎಲ್ಲ ಕಮ್ಮಿ ಇತ್ತು ಸೇರವನೊಲಿ. ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ನಿಕ್ಲು ಬೋಡಂಡ ಕಸ್ತೂರಿ ಮೇತಿ ಇತ್ತು ನಾವೆಲ್ಲ ಪಾಡೋಲ್ಲ. ನಮ್ಮ ಇಜ್ಜಂಚ ಪಾಡ್ದಿಜ ನಮ್ಮ ಒಂದು ದೋಸೆಗೆ ಚಪಾತಿ ಪೂರ ಶೋಕ್ ಹಾಪುಂಡು. ನಿಕ್ಲೆ ಕ್ವಾಂಟಿಟಿ ಜಾಸ್ತಿ ಬೋಡಂಡ ಟೊಮೆಟೊಲ ನೀರುಳ್ಳಿನ ಜಾಸ್ತಿ ಮಂತರ್ಡ ಅಂಡು. ಬೊಕ್ಕ ಟೊಮೆಟೊ ಒಂಚೂರು ಪುಳಿ ಹಾಪುಂಡು ಇತ್ತಿನ ಒಂಚೂರು ಸಕ್ಕರೆ ಪಾಡಿ 2 ಅಂಡು. ಈ ವಿಡಿಯೋನು ನಿಕ್ಲು ತೂಯಿನೇಕೆ ನಿಕ್ಲೆಗೆ ಮಸ್ತ್ ಧನ್ಯವಾದಲು.